ಆಚೆನೆ ನಾನು ಊರು ಪೋನಗ ಊರದ ಬ್ಲಾಗ್ ಇಡ್ತಿಕ್ಕಪ್ಪ ನಂದು ಯಾನು ಏತ್ ನೆರಡೆ ತಿಂತೆ ಎನ್ನ ಟೀಮ್ ದಕ್ಲಕ ಇಡ್ದು ಪಂದು ಎಂಕೆ ಗೊತ್ತು ಎಂಕಲ್ನ ಕಳಾರಿ ಬೊಕ್ಕ ಫ್ಲವರ್ ಶೋ ಮಾತತ್ತು ದಾಂಡ್ ಇತ್ತ ಫೈನಲ್ ಆದ ಇಲ್ಲಡೆ ಸಾರಿ ರೂಮು ಬತ್ತದು ಒನಸುನರ ಕುಲ್ದ ಇನಿ ಪಂಡ ಫುಲ್ ಟಯರ್ಡ್ ಆತು ನಂಚೆ ಇಡೇನೆ ಪೂರ ಎಂಕಲ್ ಆರ್ಡ್ರ್ ಮಂತದ ಯಾನಿನಿ ವೆಜ್ ಸೊ ಯಾನ್ ಮಾತ ವೆಜ್ ಉಂದದೆ ಉಪ್ಪದ ನಿಂಗೆ ಅಪ್ಪದೆ ತೊಂದಿರು ಆಪಂ ಬೊಕ್ಕೊಂದು ಎಂಕ್ ಪನ್ನೀರ್ ಕಡಾಯಿ ಬೊಕ್ಕೊಂದು ಚಿಕನ್ ಗ್ರೇವಿ ಏನಂದ್ರೆ ಎಂಚ ಮನಸ್ಸರು ನೀರು ತಿನ್ರೆ ಹಾಂ ಬಕ್ಕಂದೆ ನನ್ನ ಫೇವ್ರೆಟ್ ಕೋಲ್ಡ್ ಕಾಫಿ ಈ ಮೇರೆಂಡ ಬ್ಯಾಂಗ್ಳೂರ್ದ ಅಂದೇನು ರಿವೆಂಜ್ ದೆತ್ತೊಂದುಲ್ಲೇರು ನೆಟ್ಟೆ ಬತ್ತದು ಅಂದೆ ಬಕ್ಕೊಂಚಿ ತಾತಕೊತ್ತಂಡೆ ಫ್ಲವರ್ ಶೋ ತಲ್ಪ ಎಂಕ್ಲು ಉಪ್ಪಡು ದೆತ್ತೊಂಡ ಕಾರ್ತಿಗೆ ಉಪ್ಪಡು ಪಂಡ ಬಾರಿ ಐಕಂದೆ ರಡ್ಡು ಉಪ್ಪಡು ಒಂಜಿ ಕರೆಂಟೆ ಪುಳಿತ ಇಂದು ಕರೆಂಟೆ ಪುಳಿತ ಬೊಕ್ಕ ಇದು ಒಂದು ಮುಂಚಿ ಇನ್ನಿತ ಬ್ಲಾಗ್ ಇಡೆ ಮುಗಿಂಡು ಕಳರಿ ಮತ್ತು ಮಸ್ತ್ ಶೋಕೊಂಡು ಲೈಫ್ ಟೈಮ್ ಓರ ಎಕ್ಸ್ಪೀರಿಯನ್ಸ್ ಮನ್ಪೋಡೆ ಸೊ ವೀಡಿಯೋ ತುದಿನಿಕ್ಲೆ ಖುಷಿ ಆದಿಪ್ಪು ಎನ್ವೆ ಸೊ ಮಾತಿರೆಗ್ಲ ಬಾಯ್ ಗುಡ್ ನೈಟ್ ನಮ್ಮನ್ನು ಇನ್ಸ್ಟಾಗ್ರಾಮ್ಡ್ ಫಾಲೋ ಮನ್ಪಲೆ ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಪೇಜ್ ಉಂಡು ಮಾತಿರೆಗ್ಲ ಬಾಯ್ ಗುಡ್ ನೈಟ್ ನಾನು ಎಲ್ಲ ದಿಕ್ಕಗ ಬಾಯ್ ಬನ್ನೆ
ಜೋರು ಮಾತ ಫೆಸಿಲಿಟಿಲ ಉಂಡು ಮೂಲು ಮತ್ತೆ ಫಸ್ಟ್ ಬೆಚ್ಚ ನೀರು ದೀಪೆ ಇದಿಟ್ಟು ಉಂಡ ನೀರು ಆಲ್ರೆಡಿ ಉಂಡು ಬೆಚ್ಚ ಮನ್ಪು ಬಂತೆ ಉಂಡಪ್ಪ ಬಟನ್ ನೀರು ಬೆಚ್ಚಾಂಡು ಅಯ್ಯೋ ಬಾಯಿ ಮುಚ್ಚಿದ್ದೀನಿ ಕ್ಯಾಪ್ ಆಡಿನಿ ಹ್ಞೂ 10:15 ಇನಿ ಅಂಕಲ್ನ ಕೇರಳದ ಲಾಸ್ಟ್ ಡೇ ಸೊ ಒಂದು ಮಾರ್ನಿಂಗ್ ದ ಬ್ರೇಕ್ಫಾಸ್ಟ್ ಇನಿ ಕೇರಳದ ಎಂಕಲ್ನ ಲಾಸ್ಟ್ ದಿನ ಸೊ ಮಸ್ತ್ ಬೇಜಾರ ಒಂದುಂಡು ದಾಯಪಂಡ ಈ 3 days ಎಂಕಲ್ ಮಸ್ತ್ ಎಂಜಾಯ್ ಮಂತ ಪ್ರತಿ ಒಂಜಿ ಮೂಮೆಂಟ್ ಎಲ್ಲ ಎಂಜಾಯ್ ಮಂತ ನೆಟ್ಟದ ವೆದರ್ಲ ಅಂಚನೆ ಶೋಕ್ ಇತ್ತಂಡು ಬೊಕ್ಕ ಗ್ರೀನರಿ ಮಾತ ಶೋಕ್ ಇತ್ತಂಡು ಬಟ್ ನಾನು ಪಾರ ಉರುವಾನುಂಡು ದಾಯಪಂಡ ನಾನು ಸೇಮ್ ರೂಟೀನ್ ಸ್ಟಾರ್ಟ್ ಆಪುಂಡು ಕಣಲ್ ಹಾಕ್ಕೊಡು ಬೇಲೆ ಪೋಡು ಇಂದುವೇ ರೂಟೀನ್ ಸ್ಟಾರ್ಟ್ ಆಪುಂಡು ಸೊ ಇಂಕ ಬೋರಿಂಗ್ ಅವು ಬಟ್ ದಾದಲ ಮನ್ಪೆರ ಆಪುಜಿ ಪೋಡ್ ಆಪುಂಡು ಡ್ಯೂಟಿಗೆ ಮಾತ ಬಟ್ ಸೂಪರ್ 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 ಎಕ್ಸ್ಪೀರಿಯನ್ಸ್ ಬತ್ತಿ ಬೊಕ್ಕ ಅವ ಎಕ್ಸ್ಪೀರಿಯನ್ಸ್ ಮಾಡ್ಬೋದು ಬೊಕ್ಕ ನಮಗೆ ದಾದಾಪ್ ನಾವು ಹಿಂಗೆ ಗೊತ್ತಿಜ್ಜಿ ಬಟ್ ಎಕ್ಸ್ಪೀರಿಯನ್ಸ್ ಮಾಡ್ಬೋದು ಬೊಕ್ಕ ಇಂಕಲ ಇಡೆ ಕಳಾರಿಗೆ ಪೋಯತೆ ಅವು ಫಸ್ಟ್ ಹಿಂಗೆ ಬೋರ್ ಅನ್ಪಂಡ ಜಸ್ಟ್ ಒಂಜಿ ಫೈಟ್ ಎಲ್ಲ ಮನ್ಪೇರದ್ದು ಬಟ್ ಬೊಕ್ಕದ ಪರ್ಫಾರ್ಮೆನ್ಸ್ ಉಂಡತೆ ಮಸ್ತ್ ಥ್ರಿಲ್ಲಿಂಗ್ ಆದಿತ್ತಂಡು ಮಸ್ತ್ ಶೋಕ್ ಇತ್ತಂಡು ಸೊ ನಿಕ್ಲು ಬತ್ತರಡ ಇಂಚಿ ಮೀನಿ ಅವೇನು ಕಳಾರಿ ಬೊಕ್ಕ ಕಥಕಳಿ ಒಂಜಿ ತೂವರ ಆಸಿತ್ತಂಡು ಬಟ್ ಫುಲ್ಲು ಟಯರ್ಡ್ ಆದಿತ್ತ ಅವು ಎಂಪಂಡತೆ ಹೆಂಗೆ ಹುಷಾರಿತ್ತಿಜಿ ಚೂರೊಂದು ಅಂಚ ಬೊಕ್ಕ ವಿಜಿ ಪಂಡೇರು ಬುರ್ಚಿ ಮಲ್ಲೆಜಿ ಪೋಯಿ ನಮ್ಮ ಮಲ್ಲೆಜ್ಜಿ ಇಂದು ಪಂಡೇರು ಅಂಚ ಬೊಕ್ಕ ಎಂಕಲ್ ವಾಪಸ್ ಬತ್ತ ಸೊ ಅವೊಂಜಿ ಮಿಸ್ ಅನ್ನ ಬೊಕ್ಕ ಕೇರಳದ ತೆಕ್ಕಡಿದ ನಮಕ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಶೋಕ್ ಇತ್ತು ಬೊಕ್ಕ ಕೆಲವೇರು ಪನ್ಪೇರೆನ ಹಸ್ಬೆಂಡ್ ಪಾತೆರುಜಿರ ನಾನು ಪಾತೆರು ಪಾಲೆ ಬಂದು ಇಂದೆತ್ತ ಬಗ್ಗೆ ನಾನು ಡಿಸ್ಕಸ್ ಮನ್ಪೋಡು ಇತ್ತುಜಿ ಬಟ್ ಏನು ಪನೋ ನಿಕ್ಲೆಗೆ ಒಂಚೂರು ತೆರಿಪ ಓಡತ್ತೆ ನಾನು ಐಕ್ಕೋಸ್ಕರ ಜಸ್ಟ್ ಒಂದು ಒಂಜಿ ಇಲ್ಲಿ ಪಾಯಿಂಟ್ ಇದೆ ತೊಂದಿಲ್ಲ ಪಾತೆರುನು ಪಂಡ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಯಾನು ಫಸ್ಟ್ಗೆ ಎಂಕ್ಲು ವ್ಲಾಗ್ ಮನ್ಪುನಗೊಂಡತೆ ಯಾನು ಏತ್ ನೆರಡೆ ತಿಂತೆ ಎನ್ನ ಟೀಮ್ ದಕ್ಲಕ ಇಡ್ದು ಪಂದು ಎಂಕೆ ಗೊತ್ತು ದ ಪಂಡ ಕ್ಯಾಮರಾ ಎದುರು ಬಾನಾಗ ದಾದ ಐದು ಮ್ಯಾನ್ ಪ್ರಾಕ್ಟೀಸ್ ಮಂತಪ್ಪ ಓಕೆ ಇಂಚ ಪಾತಿರೋಡು ಬಟ್ ಕ್ಯಾಮರಾ ಎದುರು ಬಂದಾಗ ಬೆಬ್ಬೆ ಹಾಕೊಂಡು ಬೆಗ್ಗೆ ನಕಲಿ ಮತ್ತು ನೆರೊಂದು ನಿಕ್ಕೆ ದಾನಿ ಇಂಚ ಕಟ್ಟುನು ಬಾಯ್ ಪಾತಿರ ಅಂಚ ಇಂಚ ಅಂದು ಬಟ್ ಅವೇ ನಮಕ್ 2-3 ವ್ಲಾಗ್ಸ್ ಅಂಚ ಮತ್ತು ಕಂಟಿನ್ಯೂ ಆನಾಗ ಬೊಕ್ಕ ನಮಕ್ ಪ್ರಾಕ್ಟೀಸ್ಲ ಬುಡ್ಚಿದಾಲ ಬುಡ್ಚಿ ನಮ್ಮ ನ್ಯಾಚುರಲ್ ಅದು ನಮಕ್ ದಾದ ಫೀಲ್ ಆಪುಂಡ ನಮ್ಮ ಎಂಚ ಪಾತಿರುವನ ಅಂಚನೆ ಪಾತಿರ ಒಂದು ಪೋಪುಡು ಓಕೆನಾ ವಿಜಿನ ನಿಕ್ಲು ಪಾತೆರ್ ಪಾಲೆ ಪನ್ಪಾರ್ ಆ್ಯಕ್ಚುಲಿ ಫಸ್ಟ್ ಪನೋಡಾಂಡ ಆರೆಂಕ್ ಈತ್ ಸಪೋರ್ಟಿವ್ ಆದಿಪ್ಪು ನನ್ನ ಪುಣ್ಯ ಅಂದೇ ಪನೋದೆ ದಯಪಂಡ ಮದಿಮೇರ್ದುಂಬು ಓಕೆ ನಮ್ಮ ಪಪ್ಪ ಅಮ್ಮನ ಕನ್ವಿನ್ಸ್ ಮಂತದ್ದು ಎಂಚಿನಾಡಲ್ಲ ನಮ್ಮ ಇಷ್ಟ ನಮ್ಮ ನೆರವೇರಿಸವ ಬಟ್ ಮದ್ಮಾಯಿ ಬೊಕ್ಕ ಒಂಚೂರು ಕಷ್ಟ ಅಂದು ಇಪ್ಪುಂಡು ಪಂಡ ನಾನು ಅಂಚನೆ ಏನದಿತ್ತೆ ನನ್ನ ವಿಜಿ ಬುಡಾಯರ ವೀಡಿಯೋಸ್ ಮಾತ ಪನ್ಪೆರದು ಬಟ್ ಹೀ ಈಸ್ ವೆರಿ ಸಪೋರ್ಟಿವ್ ಯಾನ್ ದಾದ ಪನ್ಪೆನ ಅವೆಗ್ ಮಾತ ಹೆಂಗೆ ಸಪೋರ್ಟಿವ್ ಆದುಲ್ಲೇರು ಆರು ಇತ್ತ ವೀಡಿಯೋಗೆ ಬರ್ರೇನೆ ಆರು ನರ್ವಸ್ ಮಸ್ತ್ ನರ್ವಸ್ ಆರು ಪನ್ಪೆರ್ ಹಿಂಗೆ ಕ್ಯಾಮರಾದಿದ್ರು ಬತ್ತು ನಂಗೆ ಪಾತೆರ್ ಈವನ್ ಯಾನ್ ಆರು ಬೊಕ್ಕ ನನ್ನ ಕಸಿನ್ ಅಪ್ಪ ಮಾತಾಡ್ತೀನಿ ಎಂಚ ಪಾತೆರ್ ಗೊತ್ತು ಜಾಲಿ ಮಸ್ತ್ ಜಾಲಿ ಆರು ಬಟ್ ಆರೇ ಬಂದ್ರೆ ಹಿಂಗೆ ಕ್ಯಾಮರಾ ಎದುರು ಬಂದಾಗ ಹಿಂಗೆ ದಾದ ಮನ್ಪೊಡುಂದೆ ಗೊತ್ತಾ ಅಪ್ಪುಜಿಯಿಂದ ಸೊ ಅರೆ ನಾನು ಫೋರ್ಸ್ ಮನ್ಪೆರ ಪಪ್ಪುಜಿ ದಪ್ಪಣ ಹಿಂಗೆ ಈತ್ ಸಪೋರ್ಟಿವ್ ಆದಿಲ್ಲ ಅರೆ ನಾನು ಈ ಪಾತಿರ್ಲೆ ಕ್ಯಾಮರಾ ಎದುರು ಬನ್ನ ಪಾತೆರ್ ಆ ಫೋರ್ಸ್ ಮನ್ಪು ನಮ್ಮ ರಾಂಗ್ ಅಪ್ಪುನ್ ಗೊತ್ತಾಡೆ ಸೊ ತೂಕ ನನ್ನೆಲ್ಲ ನಮ್ಮ ವ್ಲಾಗ್ ಕಂಟಿನ್ಯೂ ಮಂತುಂಡ ಆ ಪಾತೆರೇರು ಗೊತ್ತಾಂಡೆ ನೆಕ್ಸ್ಟ್ ಎರಡದು ಜಾಸ್ತಿ ಆರೇ ಪಾತೆರೇರು ದಪ್ಪಂದ ಆರು ಟಾಕೆಟಿವ್ ಇಲ್ಲೇರು ಬಟ್ ಅವ ಇತ್ತಚೂರು ಫಸ್ಟ್ ಅದೇ ದಪ್ಪಂಡ ಯಾನ ಮದಿಮೆದ ಬೇರೆ ವೀಡಿಯೋನೇ ಮಂತೇಜಿ ಬೊಕ್ಕ ಮೇರೆ ಇಂಕ ಪಂದು ಮನ್ಪು ಈ ಆಂಡಲ ವೀಡಿಯೋ ಮನ್ಪು ಪಂದು ಸಪೋರ್ಟ್ ಮಂದಿನಕ್ಕೆ ನಾನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಸೊ ಅವೇ ಪಾತೆರುಜೆರಂದು ಎನ್ನೋರು ಚಾರ್ ಮಸ್ತ್ ಪಾತೆರುವೇರು ಬಟ್ ವ್ಲಾಗ್ ಎದುರಿಗೆ ಪಾತೆರ ಆಪೂಜೆ ಆದಿದ್ದೆ ಬಟ್ ನಾನು ನರ್ವಸ್ ಆಪಿರ ಅಂದು ಚೂರು ಓಕೆ ನಾನು ಫೋರ್ಸ್ಲ ಮನ್ಪೆರ ಆಪೂಜಾರಿನ ಸೊ ಅದೇ ಇಂಕೊಂದು ಜಸ್ಟ್ ವಿಷಯ ಪನೋಡೊಂದು ಇತ್ತು ನಿಕ್ಲೆಗೆ ದಪ್ಪಡ ಮಸ್ತ್ ಜನ ಬಂದ್ಬೇರು ಎನ್ನ ಫ್ರೆಂಡ್ಸ್ ನಕ್ಲು ಬಂದ್ರಿ ವಿಜಿನ್ ಪಾತಿರ್ಪಲ್ಲೆ ಅವ್ರು ಮಸ್ತ್ ಕ್ಯೂಟ್ ಆದ ಪಾತಿರ್ವಿರೊಂದು ಬೋತು ಕ್ಯಾನ್ ಟ್ರೈ ಮನ್ಪೆ ಪಾತಿರ್ಪಾರೆ ಬಟ್ ಯಾನ್ ಫೋರ್ಸ್ಫುಲ್ ಯಾತಾರೆ ಪಾತಿರ್ಪೋಜಿ ಅರೆ ಇಷ್ಟ ಆಯ್ತದ ಆರೆ ಮನಸ್ಸಾರೆ ಬತ್ತು ಪಾತಿರೋಡು ಅಪ್ಪ ಗಂಡ ಎಂಕಲ ಖುಷಿ ಬಾಯ್ ನೀರು ಬರ್ಕೊಂಡು ಉಪ್ಪಡದೆಪ್ಪು ನಾನು ಅಂದರೆ ಇಂಚಂದಿನ ಮತ್ತೊಂದು ಮಂತು ಕೊಡ್ತೀರಿ ಮಸಾಲೆ ಮಾತಂದ್ರೆ ಅದೇ ತಿನ್ನೋಡು
ಖಾರ ಉಂಡು ಮಸ್ತ್ ಖಾರ. ದೂರ ಪಾಯದು ಲಾಸ್ಟ್ ಡೇ ಒಂಚೂರು ಪ್ಯಾಕಿಂಗ್ ಆಡ್ದೆ ಡ್ರೆಸ್ ಮತ್ತು ಅಲ್ಪ ಅಲ್ಪ ತಕ್ಕಡು ಪಾರ್ದ ಬೊಕ್ಕ ಒಂಚೂರು ರೆಸ್ಟ್ ತೆಪ್ಪು ಬಚ್ಚಿತ್ತು ಅದು ಖಾರ ಉಂಡು ಒಟ್ರಾಸಿ ತಿನ್ಕಂದ ಮುಂದೆ ಖಾಲಿ ಅನ್. ಸೊ ನಿಕ್ಲೆಗೆ ನಾನು ಬ್ಯಾಂಗ್ಳೂರು ತಿಕ್ಕಗ ಬ್ಯಾಂಗ್ಳೂರ್ದ ವ್ಲಾಗ್ ಇಡ್ತಿಕ್ಕಗ ಅಂಚನೆ ನಾನು ಊರು ಪೋನಗ ಊರದ ವ್ಲಾಗ್ ಇಡ್ತಿಕ್ಕಗ ಪನ್ನೊಂದು ನಮ್ಮ ಕೇರಳದ ವ್ಲಾಗ್ಗೆ ಮಾತ್ರ ಎಂಡ್ ಬಾಯಿ ಪನ್ನೊಂದುಲ್ಲ ಇಪ್ಪಿದಡುನಿ. ಸೊ ಮಿಸ್ ಯು ಮಸ್ತ್ ಗುಡ್ ಮೆಮರೀಸ್ ನಿಂಕ್ಲೆ ಕೊಡ್ತೊಂಡು. ಸೊ ಬಾಯ್.